ನನ್ನ ದೈವ ಪನ್ಪುಜೆ ಪುಂಚ ಪದ್ದಿನಾಜ ಅಂಡಲ ಆದಿಶೇಷಯಾನ ಎಂದು ಪನ್ಪೊಂಡಜ್ಜೆ ಅಂಡ ಮೂಲತಃ ಶಕ್ತಿಲು ಒಲಿದು ಬೈದಿನಿ ಸಾಧನೆಗೆ ದೇಶ ಸುತ್ತಲ ಭಾಷೆ ಕಲ್ಪಲನ್ನಾಗ ವಿದೇಶ ಪ್ರಯಾಣ ಪುರ ಪೋಲನ್ ಪನ್ಪಿನತ್ತು ಸಾಧನೆ ಮಲ್ಪಲಂದು ಸಾಧಕನ ಭಾಷೆಲು ವಿಶೇಷ ಭಾಷೆಲು ಅದು ನಮ್ಮನ್ನ ಕಲ್ಕುಡನ ಇಟ್ಲ ಆ ಏಳು ರಾತ್ರಿ ಎಡ್ಮ ಬಗೆಲು ಸಾಧಕ ಸಾಧಿದು ಮಾದೇವರ ಅಂಗನೋಡು ಮಾಯಾಪಿನ ಬೈದ್ಯರ ನೆಟವು ಎಣ್ಮೂರ್ದ ಕತೆ ಈ ದೈವನೇ ಉಂಡು ಮಲ್ದಿನ ಹಿರಿಯರು ದಾಲ ತೆರಿಯಂದೆ ಅಕ್ಕೆಪ್ಲ ಪುನ್ ಕುರ್ದುಪ್ಪ ಇರುತ್ತೆ ತುಳುನಾಡು ಸಾರಮಾನ್ಯ ಶಕ್ತಿಲು ಅಂದೆ ಈ ದೈವ ಗುಂದಾಂಡ ಆ ದೈವ ಅವು ಅಪ್ಪುಜಿ ಮಾತಾ ದೈವಲೆಗಲ ದೀಪಿ ನೀರು ಪೂನೀರು ಅಜ್ಜ ನಮ್ಗೆ ವ್ಯತ್ಯಾಸ ಬೋಲುಂಡು ದಾಯಿಗೆ ಮಾತಾ ಕಡೆಟ್ಲ ಪೂನೀರು ದಿಯರು ದೇವರೆಗ್ಲ ಈಶ್ವರ ದೇವಸ್ಥಾನ ಪೂತ ಪೂಜೆ ನಡಪನು ಹೂವಿನ ಪೂಜೆನ ಪೂನೇ ಪೂಜೆ ಮಲ್ಪ ನೀರು ಸರಿಯತೆ ಆ ಪೂಡ್ದು ಬಾತೆ ಪೂಕುಲು ಸೃಷ್ಟಿ ಅದು ಈ ವಿಸ್ತಾರ ಒಂದು ಬರ್ಪಿನಿ ಈ ಸೂರ್ಯ ಚಂದ್ರರಿಗೆ ಎಣೆ ಪಾಡೊಂದು ಈ ಸೃಷ್ಟಿ ವಿಸ್ತಾರ ಒಂದು ತುಳುಟ್ಟೆ ಪೂಂದೆ ದಿತ್ತಿನ ಪುದರ್ಲಲ್ಲ ಅವಳು ಭಗವಾನ್ ಹೂವ ಚಂದ ಇರ್ತೀನಿ ಕೃಷ್ಣ ಹೂವ ಚಂದ ಬರ್ಪುಜತೆ ಆಗಿ ಸಾವಿರ ಮಂಡೆಲುತ್ತ ಸರಿಯೇ ಆಯ್ತಾ ಅರ್ಥ ಅಸಂಖ್ಯಾತ ತಲೆಮಣಿ ಉಂಡು ಸರಿಯತೆ ನನ್ನ ದೈವ ಪನ್ಪುಜೆ ವೀಕ್ಷಣೆ ಮಲ್ತೊಂದು ಇಪ್ಪುನ ಜಿಜ್ಞಾಸುಲೆಗೆ ಪೂರ ನಮಸ್ಕಾರ ಕರಿನ ಸಂಚಿಕೆಡು ಕಾಡಪೂ ಪಂಡ ದಾದ ಐತ ಸಾಮಾನ್ಯ ಅರ್ಥಲು ದಾದ ಪಂದು ಜಗದೀಶ್ ಪಿ ಮೇರು ತೆರಿಪಾದು ಕೊರಿಯರು ಈ ಸಂಚಿಕೆಡು ಐತ ಮುಂದುವರಿನ ಭಾಗ ಕಾಡಪೂಟು ಆರು ಕರಿನ ಸಂಚಿಕೆಡು ಮೂಲಾಧಾರ ಚಕ್ರದ ಬಗ್ಗೆ ಪಾತಿರ್ದಿತ್ತರು ಐತ ಬಗ್ಗೆ ಇನ್ನು ಯಾರು ತೆರಿಪಾದು ಕೊರೆಗುಲ್ಯರು ನಮಸ್ತೆ ಅವು ಎಂಕ್ ತೆರಿನಾತ್ ಹಗಲು ಬುದ್ಧಿ ಕೊರ್ನೆತ್ ಮಟ್ಟಡು ವಿವರಿಸೋಣ ಪ್ರಯತ್ನ ಮಲ್ಪೆ ನಮ್ಮನ ದೈವಾರಾಧನೆ ಅವು ಅಪ್ಪಟ ಸಾಧಕೇರ್ನ ಆಸ್ತಿ ನೆಟ್ ಭಕ್ತಿ ಉಂಡೆ ನಿಜ್ಜಿನ ಮನ್ಪುಜಿ ಭಕ್ತಿಗೆ ಒಲಿದು ಬೈದಿನ ದೈವಲ್ಲ ನಿಜ್ಜಿನ ಮನ್ಪುಜಿ ಅಂಡ ಮೂಲತಃ ಶಕ್ತಿಲು ಒಲಿದು ಬೈದಿನಿ ಸಾಧನೆಗೆ ಓವೇ ಒಂಜಿ ಶಕ್ತಿ ಇಲ್ಲ ಆಯ್ತಾ ಮೂಲದ ನೆಕ್ ಪೋಯರ್ದಂಡ ಅಲ್ಪ ಒಂಜಿ ಸಾಧಕ ಗುಣಲಕ್ಷಣಲ್ ತೋಜಿದು ಬರ್ಪ ಯಾವತ್ತೇರು ಕುಪ್ಪೆ ಪಂಜುಲಿನ ಕತೆಗೆ ಪೋಪರ್ದಂಡ ಮಲ್ಲಾರು ಮನೆಟ್ಟು ಬರ್ಕೆದ ಕುಪ್ಪೆಗೊಟ್ಟಿ ಬೈದ್ಯರು ಅಂಕರ ಕುಪ್ಪೆ ಜಾನು ಕುಪ್ಪೆ ಮಂಜು ಕುಪ್ಪೆ 4 ಜನ ಕುಪ್ಪೆರ್ಲಿಗೆ ಒಲಿದಿನ ಕುಪ್ಪೆ ಪಂಜುಲಿನ ಕತೆ ಇಟ್ಲ ಆ ಮೀನಿನ ಜೈಪರ ಏಳು ರಾತ್ರಿ ಎಡ್ಮ ಬಗೆಲು ಪೊರುಂಬು ಇರಗುಲು ಏಳು ರಾತ್ರಿ ಎಡ್ಮ ಬಗೆಲು ಪೊರುಂಬು ಇರನಾಗ ಅವು ಸಾಧನೆದ ಒಂಜಿ ಕತೆ ಕಲ್ಕುಟನ ಇಟ್ಲ ಇಂಚಿನ ಕತೆಗಳು ಹೆಚ್ಚಿನ ದೈವಲ್ ಇಂಚಿನ ಕತೆಗಳು ಬರ್ಪ ಒಂಜಿ ದೈವನ ಉಂಡು ಮಲ್ಪಡಲ್ಲ ದೈವ ಪನ್ಪುಂಡು ಕೆಲವು ಸರಿ ದೇಶ ಸುತ್ತಲ ಭಾಷೆ ಕಲ್ಪುಲ ಅಂದು ದೇಶ ಸುತ್ತಲ ಭಾಷೆ ಕಲ್ಪುಲ ಅನ್ನಗ ವಿದೇಶ ಪ್ರಯಾಣ ಪುರ ಪೋಲನ್ ಪನ್ಪಿನತ್ತು ಸಾಧನೆ ಮಲ್ಪಲಂದು ಸಾಧಕನ ಭಾಷೆಲು ಪೂರ ನಮ್ಮನ ಸಾಮಾನ್ಯ ಭಾಷೆಲು ಅದು ಪೂಜೆ ಸಾಧಕನ ಭಾಷೆಲು ವಿಶೇಷ ಭಾಷೆಲು ಅದಪ್ಪ ಅಂಚೆ ನಮ್ಮನ ದೈವಾರಾಧನೆಗಳ ಸಾಧನೆಗಳ ನೇರ ಸಂಬಂಧವಿಲ್ಲ ಹೆಚ್ಚಿನ ನೆಟ್ ನಮ್ಮನ್ನ ಕಲ್ಕುಡನ ಇಟ್ಲ ಆ ಏಳು ರಾತ್ರಿ ಎಡ್ಮ ಬಗೆಲು ಸಾಧಕ ಸಾಧಿದು ಮಾದೇವರ ಅಂಗನೋಡು ಮಾಯಾಪಿನೈ ಹೌದಾ ಈಗ ಪೂರ ದೈವಲ್ಲ ಏಳು ರಾತ್ರಿ ಎಡ್ಮ ಬಗೆಲ್ದ ಸಾಧನೆ ಸಾಧ್ಯ ಪೂರ ದೈವಾರಾಧನೆ ಇಲ್ಲ ಸಾಧಕದ ವಿಚಾರ ಬರ್ನಾಗ 7 ರಾತ್ರಿ ಎಡ್ಮ ಬಗೆಲ್ದಾನೆ ಬರ್ತೀನಿ ಬೈದ್ಯರ ನೆಟವು ಎಣ್ಮೂರ್ದ ಕತೆ ನಾವು ಎಡ್ಮದನೆ ವಿಚಾರ ಮೂಲವೇ ಒಂದು ಈ ಚಕ್ರದ ಸಾಧನದ ಬಗ್ಗೆನೇ ವಿಶೇಷವಾದ ಬಂತೀನಿ ಈ ಚಕ್ರ ಸಾಧನದ ಮುಖೇನೇ ದೈವತ್ವ ಒಂದು ಪರಮ ಸಾಕ್ಷಾತ್ಕಾರ ಮಲ್ತೊಂದು ಸಾಧನ ಸಾಧ್ಯ ಅಂದ್ರೆ ದುಂಬುದಗಳು ತೋಜ ಕೊಡ್ತೇವೆ ಮುಖ ಇನ್ನು ನಮ್ಮ ಸನಾತನ ಸಂಸ್ಕೃತಿಯ ಒಪ್ಪುದಿನ ಮಾರ್ಗವು ಐಟ್ ಮೂಲ ಚಕ್ರನೇ ಮೂಲಾಧಾರ ಚಕ್ರ ಆ ಮೂಲಾಧಾರ ಚಕ್ರದ ಚಕ್ರಗೂ ಪ್ರತಿಯೊಂದು ಚಕ್ರಕ್ಕೆ ಐತನೇನ ಬಣ್ಣ ಅಂದುಂಡು ಐತನೇನ ಒಂಜಿ ಪೂ ಏತ್ ದಳತ ಪೂ ಒಂದು ಉಪ್ಪುಂಡು ಆ ಮೂಲಾಧಾರ ಚಕ್ರದ ಪೂತ ಬಣ್ಣಲ ಕೆಂಪು ಕೇಪ್ಲದ ಬಣ್ಣನೆ ಐಕೆ ದಳಲ ನಾಳೆ ದಳತ ಪೂ ಅಂಚದ್ದು ಈರಿಗೆ ನಮ್ಮನ ದೈವಾರಾಧನದ ಬಳಕೆ ಆಪಿನ ಕಟ್ಸಲೆನ ಪತ್ತಿಯರ್ಡ ಕಟ್ಸಲೆದ ಮುದೇಳ್ಡು 4 ದಳ ಬುಡ್ಪದು ಉಪ್ಪೇರು ಸರಿ ಆಯ್ತು ಅವು ಅಲ್ಪೊರ್ದು ಆಧರಿಸಿದ್ರೆ ಅಲ್ಪೊರ್ದು ಮಿತಿ ಏರೋಡನ್ಪಿನ ಸಂಕೇತ ಸರಿ ಅಲ್ಪೊರ್ದು ಮಿತಿ ಏರೋದು ಪೋಡನ್ಪಿನ ಸಂಕೇತ ಕಟ್ಸಲೆಲ್ಲ ಅವು ಬಾರಿಮಲ್ಲ ಸಂಗತಿ ಅನಿತ್ಯ ಮೂಲ ಪತ್ತೆರಡು ಮಸ್ತ್ ವಿಸ್ತಾರ ಅಪ್ಪು ಕಟ್ಸಲೆಲ್ಲ ಅವು ಸಾಧನದ ಪತ್ತೊಟ್ಟು ಸಾಗುನ ಒಂಜಿ ಮಾರ್ಗವು ಅವೇನು ಆಧರಿಸದ ಪತ್ತುನು ಕಟ್ಸಲೆದ ಮೂಲೋಡು ಆಧರಿಸದ ಪತ್ತುನು ತಗೊಳ್ಳು ಆ ಮೂಲಾಧಾರದ ಸಂಕೇತ ಅಲ್ಲ ಅವೇ ಕೇಪ್ಲದನ್ನ ಕೆಂಪು ಬಣ್ಣನೇ ಇಕ್ಲಪ್ಪನು ಸರಿ ಒಂದು ಕಾಕತಾಳಿ ಅದು ಪರ ಸಾಧ್ಯ ಜೊತೆ ಮತ್ತೆ ಒಂಜಿ ದೈವನೇ ಉಂಡು ಮಲ್ದಿನ ಹಿರಿಯರು ದಾಲ ತೆರಿಯಂದೆ ಅಕ್ಕೆಪ್ಲ ಪೂನ್ ಕೊರ್ದುಪ್ಪ ಇರುತ್ತೆ ಅವೇ ಬಣ್ಣದ ಪೂನ್ ದಾಯಿ ಕೊರ್ದುಪ್ಪ ಅಂಚಂದ ಅವೇ ಬಣ್ಣದ ಪೂ ಮೂಲಾಧಾರಗಳ ಹೊಂದಾಣಿಕೆ ಹಾಪುಂಡು ಅವೇ ಹೆಸರಲ್ಲಿ ಮೂಲಾಧಾರಗೂ ಹೊಂದಾಣಿಕೆ ಹಾಪುಂಡು ನಮ್ಮನ್ನ ದೈವಾರಾಧನೆ ಸಾಧಕದ ಬಗ್ಗೆ ಒಂಜಿ ಆತು ಉಲ್ಲೇಖಲು ಬರ್ಪ ಅಂಚಂದು ಪನ್ನಾಗ ಒಂಜಿ ಹಂತೋಡು ಅಂದು ಒಂದು ಸಾಧಕದ ಸಂಕೇತ ಅದು ಮೂಲಾಧಾರದ ಉದ್ದೀಪನ ಮಲ್ಪನ ಸಂಕೇತ ಅದು ಅಲ್ತಿರ್ದ ಬಕ್ಕ ಏರು ಮುಲ್ತದ ಬಕ್ಕ ಬ್ರಹ್ಮತ್ವಗೂ ಏರ್ನ ಸಾಧನ ಏರ್ನ ಅಂಚದೇರೆ ಮೂಲ ಆಧಾರ ಗಟ್ಟಿ ಹಣ್ಣಂಡ ಮೂಲಾಧಾರ
ಮೂಲ ಪಂಚಾಂಗ ಗಟ್ಟಿ ನನ್ನ ಮಾತ್ರ ಮಿತ್ತದ ಇರ್ನ ಇಲ್ಲದ ಗಟ್ಟಿ ಆಪಿನಿ ಪಂಚಾಂಗನೇ ಗಟ್ಟಿ ಇಜ್ಜಿಡ ಐಕ ಮೂಲಾಧಾರವನ್ನು ಗಟ್ಟಿ ಮಲ್ತಂಡ್ರಿಗೆ ಮೂಲತಃ ಅವೇ ಪೂನು ಕೊಡ್ತೀರ ಅಲ್ತದ್ದು ಬಕ್ಕದ ಇರ್ನ ಸಾಧಾರಣದ ನೆಟ್ಟಿರು ಉತ್ತುಂಗು ಏರೊಂದು ಪೋಪಿನ ತಾದಿ ಉಂದಿರಿಗೆ ಕೇಪಲ ಪೂತ ಕಾಡಪುರ ಪನ್ಪಿನೇತ ಸಾಧನೆಗಳು ಪುರ ಒಂಜಿ ಎಲ್ಲಿಯ ಒಂದೇನು ಪನ್ನಿದೆ ನನ್ನ ವಿಸ್ತಾರ ಮಲ್ಪರೆ ಪಂಡ ಮಲ್ಲ ಸಂಗತಿ ಅವು ಇರೆ ಪೂರ ಚಕ್ರವನ್ನೆಲ್ಲ ಪನೊಂದು ಪೂಡಪುಂಡು ಮಸ್ತ್ ಮಲ್ಲ ಸಂಗತಿ ಅವು ಇರೆ ಕಾಡಪುರ ಪನ್ಪಿನೇಕ ಆತು ಅಗತ್ಯ ಉಂಡು ಎಂಕೆನ್ನೋಜಿ ಕಾಡಪುರ ಕೇಪಲ ಪೂಕು 4 ಸಲ ನಂಗೆ ಮೂಲಾಧಾರಗಳು 4 ಸಲ ಎರೆಗಳ ಸಾಮಾಜಿಕ ಜಾಲತಾಣ ನೋಡಿ ಚೆಕ್ ಮಾಡ್ತಾರಲ್ಲ ಐತೆ ಕೆಂಪು ಬಣ್ಣ ನೆಪ್ಪುನು ಐಕ ಅವೇ 4 ದಾಳ ನೆಪ್ಪುನ ಐಕ ಮೂಲನ ವಿಶೇಷತೆ ನೀರು ಗಮನಿಸೋಡು ತುಳುನಾಡು ಸಾಮಾನ್ಯ ಶಕ್ತಿಲು ಇಲ್ಲ ಅಂದೆ ಬಗೆ ಬಣ್ಣದ ಪಂಜುರ್ಲಿಂಡು ಇರು ಏತ್ ಪುದರ್ ಪಂಡಡ ಆತ ಪುದರ್ದ ಪಂಜುರ್ಲಿ ಉಂಡು ಅಂದೈತೆ ಪಂಜುರ್ಲಿ ಬೇತೆ ಆಯನ ಕಟ್ಟುಗಟ್ಲೆನೇ ಬೇತೆ ಈ ಪಂಜುರಿನ ಕಟ್ಟುಗಟ್ಲೆ ಬೇತೆ ಆ ಜುಮಾದಿನ ಕಟ್ಟುಗಟ್ಲೆ ಬೇತೆ ಈ ಜುಮಾದಿನ ಕಟ್ಟುಗಟ್ಲೆ ಬೇತೆ ಆ ಜಾರಂದಾಯನ ಕಟ್ಟುಗಟ್ಲೆ ಬೇತೆ ಈ ಮಲ್ಲರಾಯನ ಕಟ್ಟುಗಟ್ಲೆ ಬೇತೆ ಈ ಪಿಲ್ಚಂಡಿನ ಕಟ್ಟುಗಟ್ಲೆ ಬೇತೆ ಈ ಕೊಡಮಂದಾಯನ ಕಟ್ಟುಗಟ್ಲೆ ಬೇತೆ ಈ ಲೆಕ್ಕೆಸರಿನ ಕಟ್ಟುಗಟ್ಲೆ ಬೇತೆ ಪೂರೈಕಲ ಬೆತೆ ಬೇತೆ ಕಟ್ಟುಗಟ್ಲೆಲು ಬೆತೆ ಬೇತೆ ಕಥೆಕ್ಕುಲು ಬೆತೆ ಬೇತೆ ಆಚರಣೆಲು ಬೆತೆ ಬೇತೆ ಪದ್ಧತಿಲಿಲ್ಲ ಸರಿಯತೆ ಈ ದೈವ ಗುಂದಾಣದ ಆ ದೈವ ಅವು ಅಪುಜಿ ಇಂಚಿನ ಭೇದ ಲವುಲ್ಲ ಅದೇ ಒಂಜಿ ದೈವಗ ಏನೋ ಕೊಡೊಂಜಿ ದೈವಗ ಆಪಣೊಂದು ಜೀ ದೈವ ಗುಂದು ಇಷ್ಟ ಆ ದೈವಗ ಅವು ಇಷ್ಟ ಅಂದಪ್ಪುಂಡು ಈತ ಮಾತ ಆಯ್ನವುಲ್ಲ ಸಮಷ್ಟಿಯಾದ ತುಳುನಾಡ್ದ ಪೂರ ದೈವಲೆಗಳು ನಮ್ಮ ಅನ್ಪಿನಿ ಕಾಟಕಲ್ಲು ಕಾಡಪು ತೋಡ ನೀರಿಂದು ಮಾತಾ ದೈವಲೆಗಳ ದೀಪಿ ನೀರು ಪೂ ನೀರು ಇದು ಜುಮಾದಿ ಗಂಡಲ ಪೂ ನೀರೇ ಪಂಜುರ್ಲಿ ಗಂಡಲ ಪೂ ನೀರೇ ಮೈಸಂದಾಯ ಗಂಡಲ ಪೂ ನೀರೇ ಇದು ಪನ್ನ ಬನ್ಪರು ಒಂದು ಸರಿಯತ್ ಅಂಡಲ ಕೆಲವರು ಅನ್ಪೇರು ಅವು ಪ್ರಾಣಿ ಮೂಲದ ದೈವ ಒಂದು ಮನುಷ್ಯ ಮೂಲದ ದೈವ ಅವು ಸಮರದ ಶಕ್ತಿಲೊಂದು ಸರಿ ಪ್ರಾಣಿ ಮೂಲದ ದೈವಗಳು ಇರು ಪೂನೀರೇ ದೀಪಿನಿ ஒரு ಸಮರ ವೀರಗಳ ಇರು ಪೂನೀರೇ ದೀಪಿನಿ ಒಂಜಿ ಅತಿಮಾನುಷ ಶಕ್ತಿಯಿಂದ ಕೆಲವರು ಅನ್ಪೇರು ಬನ್ನ ದೇವ ಮೂಲನೆಲ್ಲ ಪನ್ನೋದು ಇದು ಜುಮಾದಿ ಅವಾಗಲೇ ಪ್ರಾಣಿ ಮೂಲ ತೆಗೆದು ಜಾವು ಐಕೊಂಜಿ ಒಂಜಿ ಮೂಲ ಪಂಡಿರ್ನಲ್ಲೇ ಆ ಮೂಲಗಳೇ ಪೂನಿರಿದ್ದೀನಿ ಪಿಲ್ಚಂಡಿಗಳೇ ಇರು ಪೂನಿರಿದ್ದೀನಿ ಮಂತ್ರದೇವತೆಗಳೇ ಇರು ಪೂನಿರಿದ್ದೀನಿ ಕಲ್ಕುಡಗಳೇ ಇರು ಪೂನಿರಿದ್ದೀನಿ ಕಲ್ಕುಡ ಮನುಷ್ಯ ಮೂಲದ ಮನ್ಪಡ್ದ ಆಗಲೇ ಪೂನಿರಿದ್ದೀನಿ ಅಂಚೆ ನಮ್ಗೆ ವ್ಯತ್ಯಾಸ ಬೋಲುಂಡು ದಾಯಿಗೆ ಮಾತಾ ಕಡೆಟ್ಲ ಪೂನಿರಿದೀಯರು ಅಂಚಂಡ ದೈವಲು ಸಮಷ್ಟಿಯಾದ ಮಾತಲ್ಲ ಒಂಜೇನಾ ಸರಿ ದೈವಲು ಸಮಷ್ಟಿಯಾದ ಮಾತಲ್ಲ ಒಂಜೇನಾ ಅಂತ ಪನ್ಕನ ನಮ್ಮ ದೇವರೆಗ್ಲ ಈಶ್ವರ ದೇವಸ್ಥಾನ ಪೂತ ಪೂಜೆನೇ ನಡಪನು ಪೂತ ಪೂಜೆ ಉಂಡೆಜ್ಜೆ ಈಶ್ವರನ ದೇವಸ್ಥಾನ ನೋಡು ಗಣಪತಿನ ದೇವಸ್ಥಾನ ಪೂತ ಪೂಜೆ ಉಂಡೆಜ್ಜೆ ದುರ್ಗೆನ ದೇವಸ್ಥಾನ ಪೂತ ಪೂಜೆ ಉಂಡೆಜ್ಜೆ ವಿಷ್ಣುನ ದೇವಸ್ಥಾನ ಪೂತ ಪೂಜೆ ಉಂಡೆಜ್ಜೆ ಏತ್ ದೇವರನ ಉಳ್ಳಿರ ಆತ ದೇವರಗಳ ದೇವಸ್ಥಾನ ಪೂತ ಪೂಜೆ ಉಂಡೆ ಇಜ್ಜೆ ಅಂಜನ ಪೂರಾ ದೇವಸ್ಥಾನ ಪೂತ ಪೂಜೆ ಉಂಡು ವಿಷ್ಣು ದೇವರ ಇತ್ತಿನಿದ್ದಕ್ಕೂ ವಿಷ್ಣುನ ಪೂಜಾ ಒಂದೇ ಪೂತ ಪೂಜೆ ಆಪಿನಿ ಈಶ್ವರ ದೇವರನವ್ರು ಈಶ್ವರನ ಲಿಂಗ ಈಶ್ವರ ದೇವರ ಇತ್ತಿ ಬಕ್ಕಲ್ಲ ಈಶ್ವರ ಪೂಜೆ ಮಲ್ಪಂದೆ ಪೂತ ಪೂಜೆ ಹೂವಿನ ಪೂಜೆಂದೇ ಪುನಲ್ ಬೋರ್ಡ್ರು ಹೂವಿನ ಪೂಜೆಗೆ ಇಷ್ಟೊಂದು ಹೂವಿನ ಪೂಜೆಯನ್ನು ಪೂನೆ ಪೂಜೆ ಮಲ್ಪು ನೀರು ಸರಿಯತೆ ದೇವಿನ ಉಳ್ಳ ಇರು ಪೂನೆ ಪೂಜೆ ಮಾಡ್ತೀನಿ ದೈವಾರಾಧನೆಲ್ಲ ಇರು ಪೂ ಪೂಜೆನೇ ಮಾಡ್ತೀನಿ ಪೂನಿರಿದ್ದೀನಿ ಮೂಲ ಮಾತದೈವಲೆಲ್ಲ ಪೂ ಇದ್ದೀನಿ ಅಂಚಂಡೇನೆ ಒಂದು ನಮ್ಮ ಆರಾಧನೆ ಅಲ್ಪನ ಪೂರಾ ಶಕ್ತಿ ಇಲ್ಲ ಒಂಜೇನೆ ಅತ್ತು ಬೇತೆ ಬೇತೇನೆ ಒಂಜಿ ಲೆಕ್ಕಡು ಒಂಜಿ ಆದಿಪ್ಪೋಡು ಹಾಂ ಅಡವು ಎಂಚ ಪಂದು ಚೆರಿಪಾದು ಗುರುಡು ಮೂಲತಃ ದೇವರನ ಕತೆಗೆ ಪೋಪುಡು ನಂಡ ಇತ್ತೆ ದೇವರನ ಪ್ರಕರಣ ಬರ್ಪುಡು ನಂಡ ದೇವರನ ಮೂಲ ಸೃಷ್ಟಿಯ ಎಂಚಿನಲ್ಲ ಸೃಷ್ಟಿ ಆವಡ್ದು ದುಂಬು ದಾಲ ಪೂರ ಲಯಾದಪ್ಪು ನಂಚಿನ ಕಾಲೋಡು ನಾನು ಲಯಾದ ಮಸ್ಸಮಯಾಂಡ್ ದಾಲ ಇಜ್ಜಿ ಮುಂದಿಜ್ಜಿನ ದೇವರಿಗೆ ನಾನು ಸೃಷ್ಟಿ ಮಲ್ಪಡುದು ಎನ್ನುಂಡು ಆ ಸೃಷ್ಟಿ ಮಲ್ಪಡುದು ಎನ್ನುನ ಕಾಲಗಟ್ಟಡೆ ಆಯನ ಪುದರ ಪೂ ಉಂದು ಭಗವಂತನ ಪುದರ ಪೂ ಉಂದು ಆ ಪೂಡ್ದು ಬೇತೆ ಪೂಕುಲು ಸೃಷ್ಟಿಯಾದ ಈ ವಿಸ್ತಾರ ಒಂದು ಬರ್ಪಿನಿ ಬೇತೆ ಪೂನಾಗ ಸುರುಟ್ಟು ಪರಮಾತ್ಮನ ಒಂಜಿ ಪೂ ಪುಂಡು ಆ ಪೂಡ್ದು ಸೂರ್ಯಚಂದ್ರನ ರಡ್ಡು ಪೂ ಪುಟ್ಟುವ ಸರಿ ಅವೇ ಸೂರ್ಯಚಂದ್ರನ ನಮ್ಮ ಅವೇ ನಮ್ಮನ ತುಳುನಾಡದ ಆರಾಧನೆ ಬರ್ನಾಗ ಅವೇ ನಮ್ಮ ಬ್ರಹ್ಮೇರ್ ವೈದ್ಯರು ಉಂಡ ವೈದ್ಯರಲ್ಲಿ ಸೂರ್ಯಚಂದ್ರನ ಕ್ರಮ ಉಂಡತೆ ಉಂದಿ ಎನ್ನ ನುಡಿ ಅತ್ತತೆ ಆರಾಧನಾ ಕಲಕ್ ನುಡಿ ಉಂಡತೆ ಬ್ರಹ್ಮೇರ್ ವೈದ್ಯರಲ್ಲಿ ಮೂಲ ಆತ್ಶೋಕದ ಚಿತ್ರಣ ಮಲ್ತಿತ್ತಾರೆ ನೀವು ಆಗಲ ಸೂರ್ಯಚಂದ್ರನ ಕ್ರಮ ಆಗಲ ಮೂಲ ಪುದರ್ ಪೂ ಕಿನ್ನಿಲು ಪಂದು ಪನ್ಪನ ವಲ್ಪನ ಕೇಂದ್ರತೆ ಅಂಚನ ಆಗಲ ಪೂ ಕಿನ್ನಿಲು ಆಗಲ ಮೂಲ ಪುದರ್ ಅವು ಮಲ್ಲ ಪೂ ರಡ್ಡು ಕಿನ್ನಿ ದೀಪಿನಿ ಅವು ಕಿನ್ನಿಲು ಮಲ್ಲವು ಪೂ ಮಲ್ಲವು ಬ್ರಹ್ಮೇರು ಕಿನ್ನಿಲು ಬೈದಿರ್ಲು ಸರಿ ಅವೇ ಸೂರ್ಯಚಂದ್ರರು ಈ ಸೂರ್ಯಚಂದ್ರರಿಗೆ ಎಣೆ ಪಾಡೊಂದು ಈ ಸೃಷ್ಟಿ ವಿಸ್ತಾರ ಒಂದು ಬೂಪಿನ ಬಕ್ಕ ಅರ್ಥ ಆಗತ್ತೆ ನನಗೆ ಒಂದು ನಮ್ಮನ ತುಳುನಾಡದ ನೆಕ್ ಸಂಬಂಧಪಟ್ಟದ ನಾನು ಪೂ ಒಂದು ಪಂಡದಂಡ ಇದು ಸನಾತನ ಸಂಸ್ಕೃತಿ ಇಲ್ಲ ಇದಕ್ಕೆ ವೇದ ಪುರಾಣ ಉಪನಿಷತ್ತಲ್ಲಿ ಒಂದು ಆ ಪರಮಾತ್ಮನ ಪೂನ್ಪಿನ ಸ್ಪಷ್ಟ ಉಲ್ಲೇಖಲು ಇಲ್ಲ
ಇತ್ತ ತುಳುನಾಡು ನಮ್ಮ ಮನುಷ್ಯರಿಗೆ ದುಂಬು ಪೂ ಅನ್ಪಿನ ಪುದರದಿ ಅಂತನು ಪೊಣ್ಣುಲೇನು ಖಾಲಿ ಪೂಂದೆಲೆ ತೊಂತೇರು ಖಾಲಿ ಪೂ ಬಂದು ಅಡಿಂಜಲೇನು ಪೂ ಅಪ್ಪೆ ಪೂ ಅಣ್ಣೆ ಒಂದು ಪುರ ಪುದರತ್ತನ ಅಂಜಿನ ಪರಮಾತ್ಮನ ಪುದರ ಮನುಷ್ಯರಿಗೆ ಇದು ಪೂಂದು ಪುದರಡೇಲೆ ಪುನಃ ಅವಳ ಲಿಂಗ ಭೇದದ ಅಂತೆ ಪೊಣ್ಣನ್ನು ಪೂಂದೆಲೆ ತೊಂತೇರು ಇತ್ತೇನು ಪುಷ್ಪ ಅನ್ಪಿನ ಲೆವೆಲ್ ಬೈದನು ಪುಷ್ಪ ಪೊಣ್ಣಲೇನು ಪುದರ ಪುಷ್ಪ ಅಂದ ಪುಣತೆ ಇತ್ತ ಕನ್ನಡ ಅಂತ ಪ್ರಭಾವ ರಜಿನ ಸಂಸ್ಕೃತ ಪುಷ್ಪ ಸಂಸ್ಕೃತ ಬರ್ಪಿನ ಪುಷ್ಪ ಅಂದಿಪ್ಪೇರು ತುಳುಟೆ ಪೂಂದೆ ದೀತಿನ ಪುದರ್ಲೂ ಇಲ್ಲ ಆ ಪೂ ಪುದರ್ಲ ಇರಗೆ ಒರಿಜಿನಲ್ ಮೂಲತಃ ಇರಗೆ ಪ್ರಾಚೀನ ಸಂಸ್ಕೃತ ಶ್ಲೋಕ ಪೂಂದೆ ತಿಕ್ಕೊಂಡು ಭಗವಂತನ ಪುದರ್ ಆ ಪೂ ಇರಗೆ ಪೊಣ್ಣಗ್ಲ ಪೂಂದೆ ದೀತೇರು ಪೂ ಅಮ್ಮ ಪೂ ಎಂಕಲ ಹುಡು ಪೂನ್ ಪಿನ ಹೊರ್ತಿತ್ತೇರ ಅನ್ನ ಪುದರ್ ಪೂಂದೆ ಇತ್ತಂದ ಆಯ್ನ ಹಿಡ್ಬೇಕು ಅಡ್ಮೇಲೆಗೆ ಪೂ ಅಣ್ಣೆ ಪೂ ಅಪ್ಪೆ ಇತ್ತನತೆ ಸರಿ ಆ ಪೂನ್ ಪಿನ ಪರಮಾತ್ಮನ ಮೂಲ ಪುದರ್ ಸರಿ ಅತೆ ಇತ್ತೆ ಈರು ಮಹಾಭಾರತೋಡು ವಿಶ್ವರೂಪ ತೋಜವೇರು ಅವು ಕೃಷ್ಣನ ವಿಶ್ವರೂಪ ತತೆ ಭಗವಂತನ ವಿಶ್ವರೂಪ ಅವು ಭಗವಂತಂದೆ ಬಂದ್ಬಿಡತ್ತೆ ಅವಳು ಭಗವಾನ್ ಓಚ ಅಂದ ಬರ್ತೀನಿ ಕೃಷ್ಣ ಓಚ ಅಂದ ಬರ್ಪುಜತೆ ಅಂಜನ ಭಗವಾನ್ ಓಚನ ಭಗವಂತನ ವಿಶ್ವರೂಪ ಹೊರತದ ಕೃಷ್ಣನ ವಿಶ್ವರೂಪ ಅಂದ ನಮ್ಮ ಕೃಷ್ಣ ನಂಗೆ ತೋಜರ ಮೂಲ ಕಾರಣ ತಿನ್ ಕೃಷ್ಣ ಅಂದಲ್ಲ ಅವಳು ನಾನು ಭಗವಂತಂದೆ ಬಂತಿನ ಕ್ರಮ ಭಗವಾನ್ ಓಚ ಅರ್ಜುನ ಓಚ ಇಂಚಿನ ಬರ್ತೀನಿ ಕೃಷ್ಣ ಓಚ ಅಂದ ಇಚ್ಛೆ ಆಗ 1000 ಮಂಡೆಲುತ್ತ ಸರಿಯೇ 1999 ಸಾವಿರಾರು ಅಸಂಖ್ಯಾತ ಮಂಡೆಲುತ್ತ ಸರಿಯತೆ ತೈವಾರದ ನೆಡ್ ತಲೆಮಣಿ ಕಟ್ಟು ಜರೆ ತಲೆಮಣಿ ಕಟ್ಟುವೆ ಐಟ್ಲ ಹೆಡೆಕುಲ್ ಮಸ್ತುಲ್ಲ ನಜ್ಜ ಲೈನ್ ಹೆಡೆಕುಲ್ಲ ತಲೆಮಣಿತ ಹೆಡೆಕುಲ ನಂಗೆ ಲೆಕ್ಕ ಮಲ್ಪೋಲಿಂದ ಅಂಡಲ್ಲ ಆಯ್ತು ಅರ್ಥ ಅಸಂಖ್ಯಾತ ತಲೆಮಣಿ ಉಂಡು ಸರಿ ಅದೇ ನನ್ನ ದೈವ ಪನ್ಪುಜೆ ಪುಂಚ ಪದಿನಾಜ ಅಂಡಲ ಆದಿಶೇಷಯಾನ ಎಂದು ಪನ್ಪೊಂಡಜ್ಜೆ ಪನ್ಪೊಂಡತೆ ಅಂಚನ ರೂಪ 14 ಅಂಡಲ್ಲ 15-16 ನತ್ತು ರೂಪ ಅಸಂಖ್ಯಾತ ಇತ್ತಂಡಲ್ಲ ಮೂಲ ಶಕ್ತಿಯಾನ ಒಂಜೆದು ಬಂತೀನಿ ಮುಲ್ಲ ವಿಶ್ವರೂಪ ಭಗವಂತೆಲ್ಲವೇ ಬಂತೀನತೆ ಸರಿ ಇತ್ತೆ ಇರ್ಬನವ್ರು ಅವು ವಿಶ್ವರೂಪನಾಗ ಅವು ಬ್ಯಾತ ನಮನ ತುಳುವರ್ನ ಇಟ್ಟು ಅಂಚಜ್ಜಿ ಪನ್ಪಡ್ದಂಡ ದೈವಾರದ ನಡೆ ಪನ್ಪುಡು ಯಾನು ವಿಶ್ವರೂಪ ಬತ್ತೆ ಅಂದು ದೈವ ಪನ್ಪುಡಜ್ಜೆ ಖಂಡಿತ ನೋಡಿ ಅಂಜ ನಮನ ಇಟ್ಲ ವಿಶ್ವರೂಪದ ಪರಿಕಲ್ಪನೆ ಉಂಡು ವಿಶ್ವರೂಪನಾಗ ಪರಮಾತ್ಮ ಮಲ್ಲ ರೂಪ ಆನ ಮೂಲ ಪುದರ್ಪು ಆನ್ ಬೆತ ಪುದರ್ಡಿರ್ಲೆಪ್ಪರ್ ಸರಿ ಅತೆ ಆನ್ ಪ್ರಪಂಚೋಡು ಏತ್ ಪುದರ್ ಉಂಡು ಏತ್ ನಾದ ಉಂಡು ಪುದರ್ ಬುಡ್ಲೆ ಏತ್ ನಾದ ಅನ್ಪಿನ ಉಂಡು ಅವು ಆಯನನೇ ಪನ್ಪಿನ ಕ್ರಮಲ ಉಂಡು ಓವೇ ಶಬ್ದ ಮತ್ತನಲ್ಲ ಆಯನ ಪುದರ್ ಅಂದು ಅಂಚಿನವಳು ಈರು ದೈವಲಿಗೆ ಏತೇ ಪುದರ್ದಿಲೆ ಅವು ಆ ಪರ ಶಕ್ತಿನೇ ಈರು ವಿಭಿನ್ನ ಮೋನ ಹಿಡಿದು ಉಪಿನಿ ಈರ್ತೆ ಒಂಜಿ ವ್ಯಕ್ತಿ ಕೊಲ ಕಟ್ಟಿಯನ್ನೆಂದೆ ಬಣ್ಣ ಬಾಡಿ ಈರು ಓವು ದೈವ ಅಂದ್ ಏನದರ ಆ ದೈವದ ಮುಖಕ್ಕಾಯಿ ಬಣ್ಣ ಬಾಡ್ನಿ ಬಕ್ಕದ ಮುಖ ಗೌಣ ಅದುಂಡು ತಲೆಮಣಿ ಇಟ್ಟು ಉಂಡೆಜ್ಜೆ ಸಾವಿರಾರು ಮಂಡಲುಲ್ಲ ಅವೇನು ಮಲ್ದಿಜಾರೆ ಇರೆಗೆ ಓ ಮುಖ ಬೋಡ್ತಾನೆ ಆ ಮುಖಕ್ಕೆ ಈರು ಬಣ್ಣ ಬಾಡಿಯಾರು ಅವೇನು ಮಲ್ಲೆ ಮಲ್ತಾರೆ ಇರು ಪ್ರಧಾನ ಮಲ್ತಾರೆ ಬಕ್ಕದ ಗೌಣ ಅದು ಮಿತ್ತಿರೆ ಉಂಡು ಅಂಜನ ವಿಶ್ವರೂಪ ಒಂದು ಅದು ಬಕ್ಕದ ರೂಪಲ್ಲ ಅಂಚಂಡವು ದೈವ ಪಂಜುರ್ಲಿಂದ ಅಂಡಲ್ಲ ದೈವ ಜುಮಾದಿಂದ ಅಂಡಲ್ಲ ಈರು ಅರ್ಚನೆ ಮಲ್ಪನೈತ ಮೂಲ ರೂಪಗೆ ಐಕೀರು ಪೂದೀತೀನಿ ಪೂ ಪೂಜೆನಂದೇ ಬಂದ್ಬಿನತೆ ದೈವಗೂ ಪೂ ನೀರು ದೀತೀನಿ ಅನ್ಪಿನತೆ ಜುಮಾದಿಂದ ದೀತೀನಿ ಪಂಜುರ್ಲಿಂದ ದೀತೀನಿ ಮನ್ಪುಜಾರತೆ ರೀ ದೈವಗೂ ಪುದರ್ 14,000 ಪೂ ಏತೆ ಪುದರ್ತನಲ್ಲ ನಮ್ಮ ಸಂಕ್ರಾಂತಿಗೆ ಪೂ ನೀರು ದಿದ್ದು ಬತ್ತಂದೆ ಅನ್ಪಿನಿ ಸಂಕ್ರಾಂತಿ ದೈವಗೂ ನೀರು ದಿದ್ದು ಬತ್ತಂದು ಅನ್ಪನ್ ನಮ್ಮ ಪೂ ನೀರು ದಿದ್ದು ಬತ್ತಂದೆ ಅನ್ಪಿನಿ ಹಂಗಾರೆ ಪೂ ನೀರು ದಿದ್ದು ಬತ್ತಂದೆ ಅನ್ಪಿನಿ ಅಂಚನೆ ನಂಗೆ ಪೂವೇ ದೈವ ಅವೇ ದೈವ ಪೂವೇ ದೈವ ನಾನು ಮೂಲದ ಅಂಡ ಅವೇ ಪೂ ಮೂಲ ದೇವರದುಂಡು ಇರಗೆ ಸರಿ ಪರಮಾತ್ಮನ ಪೂಂದೆ ಬನ್ಪಿನ್ ಬಂಡತೇನೆ ಅಂಚೆದಾಗಿ ಪೂತ ಪೂಜತೆ ದೈವದ ಕಲಟ ಪೂ ನಿರ್ದಿಯಾರನ್ನ ಪೂ ಎದ್ದಿದ್ದು ಪೂಜೆ ಮಾಡ್ತೀನಿ ಪೂತ ಪೂಜೆ ಏನೈತೆರಿಗೆ ಪೂ ಪೂಜೆನೇ ಮಲ್ತಿನತ್ತೀರಿ ರಡ್ಡು ಕಡೆ ವ್ಯತ್ಯಾಸ ಹೋಗಲ್ಲ ನಿಂಗೆ ಖಂಡಿತ ಅಂಚಂಡ ದೈವಲ ದೇವಲ ವ್ಯತ್ಯಾಸ ಇಜ್ಜಿ ಜಗದೀಶರೇ ಇನ್ನಿತ ಎಪಿಸೋಡ್ ಉಡಿಯರು ಮೂಲಾಧಾರ ಚಕ್ರ ಆಗಲ ಕೇಪಳ ಪೂಗ್ಲ ಇಪ್ಪನ ಸಂಬಂಧನ ಏನಪ್ಪ ಅಂದ್ರೆ ಪಂಡದು ಕೊರಿಯರು ಅವೆರ್ದು ಬಕ್ಕ ಖಾಲಿ ಕಾಡಪೂ ಅವು ಆ ಪೂವೇ ಎಂಚ ದೈವ ಅತಡ ದೇವರಾಪುಣು ಪನ್ಪುನ ಉದಾಹರಣೆ ಸಹಿತವಾದ ವಿಶೇಷವಾದ ಅರ್ಥ ಮಲ್ಪಾದ ಕೊರಿಯರು ನನ ಈ ಇತ ಪಾತೆರೊಂದುಲ್ಲರು ದೈವ ಬೊಕ ದೇವೇರು ಪಂಡ ಒಂಜನೆ ಪಂದು ಐತ ಬಗ್ಗೆ ನಮ್ಮ ದುಂಬುದ ಎಪಿಸೋಡ್ ನನಲಾದ ತುಲನೆ ಮಲ್ದ ಚರ್ಚೆ ಮಲ್ಪುಗ ಅಂದಕ್ಕೆ ನಂಬೆ ಇನಿ ಕಾಡಪೂ ಪಂಡ ಏನ ಪಂದು ವಿಶೇಷವಾದ ಪುಲಬು ಕೊರಿನೇನು ನಿಗಲು ಮೂರ ತೂಯರು ನನ್ನ ದುಂಬುಗು ದೈವ ಬೊಕ ದೇವೇರು ಅವು ಒಂಜೆನ ಅಥವಾ ವ್ಯತ್ಯಾಸ ಉಂಡ ಐತ ಬಗೆಡು ನನಲಾತ್ ವಿಚಾರ ಮಲ್ಪೆರಗೊಲ್ಲೇರು ಅದ ಮುಟ ಜಿಜ್ಞಾಸುಲು ಕುತೂಹಲುಡು ಕಾತೊಂದಿಪ್ಲೆ ಧನ್ಯವಾದಗಳು.